ಇಡೇಬಲ್ಲೆ ಎಂಕಲ್ ಎಷ್ಟಾಯ್ತಾ ಎಂಕಲ್ ರೂಮಿಗೆ ಹೋದ ಅಂತ ರೆಸ್ಟ್ ಮಲ್ತದ ಪಿರ ರೆಡಿ ಆದ ಚೈನಾ ಟೌನ್ ಬತ್ತ ಇಂದು ಪೆಟಲಿಂಗ್ ಸ್ಟ್ರೀಟ್ ಬಂದ ಶಾಪಿಂಗ್ ಸ್ಟ್ರೀಟ್ ಬರ್ಸ ಬರೋಂದುಂಡು ಬಟ್ ಇಂದು ಬೆಸ್ಟ್ ಆಪ್ಷನ್ ಮಿತ್ತಡ್ ಶೀಟ್ ಪೂರ ಉಂಡು ಸೊ ದಾಲಾ ಪುಚ್ಚಿ ಬರ್ಸ ಬರ್ತದೆ ಫಸ್ಟ್ ಪರ್ಚೇಸ್ ಅಂಡ್ ಡ್ರೈಡ್ ಮಮ್ಮಿ ಕೊಂತೋಲಿ ಅರೆಗೆ ಇಷ್ಟ ಅವ್ಳು ದೆತ್ತೊಂಡೇರು ಪೋಯ್ ನಮಗೆ ಗೆತ್ತೊಂಡೇರು ಅವ್ಳು ಕೊರಿಯರ್ ಆಂಟಿಡ ಇಂದು ಪೂರ ಚಾಕ್ಲೇಟ್ಸ್ ಜೆಲ್ಲೀಸ್ ಪೂರ ಎಂಕಲ್ಲ ಮ್ಯಾಂಗೋ ಗೆತ್ತೊಂಡ ಡ್ರೈಡ್ ಬೊಕ್ಕ ಏನ ಮೋಚಿ ದಾದ ನಾವು ಅವು ಜಾಪನೀಸ್ ಅವು ಗೆತ್ತೊಂಡ ಗಲ್ಲಿ ನಾನು ಇಂಚಿನ ವಾಲೆಟ್ಸ್ ಗೆತ್ತೊಂಡೆ ಎರಗಂಡೆಲ್ಲ ಫ್ರೆಂಡ್ಸ್ ಕೊರ್ರೆ ಹಾಕೊಂಡು ಇಂದ ಮಾರ್ಕೆಟ್ ಮಸ್ತ್ ಮಲ್ಲ ಉಂಟು ಮಾತ್ರ ಐನುಲ್ಲ ಕಲಸ್ ಬಲೆ ಅವಲಿಜ್ಜಿ ಬಲೆ ಕಲಸ್ ಈ ರೆಂಕ್ ಪಂಡರಿತ್ತೆ ಬಲೆ ಇರೇಗ್ ದೆತ್ತೊಂದುಂಡತೆ ಈ ಕಡೆ ಫಿಶ್ ಪೂರ ಏನ ಬೋಡಿರೇಗ ಆಗ ಡ್ರೋನ್ ಬೋರ್ಡ್ಗೆ ಹೆಂಗ್ ಗೊತ್ತು ಜಾಕ್ ಡ್ರೋನ್ ನೋ ಸೈ ಡೋಂಟ್ ಡೂ ದ್ಯಾಟ್ ಓಲ್ ಪೊಂಡಲ್ಲ ಶೂಸ್ ಬ್ಯಾಗ್ಸ್ ಅವೇ ಪೊಂಡ್ ಎಂಕ್ಲೇನ ಫ್ಯಾನ್ ಶಾಪಿಂಗ್ ಸಾಯನ್ $4 ಈ ಸಾಯಿನ ಹಲ್ಕ್ ಡೈಜ್ ಕರ್ಮ ಜ್ಯೂಸ್ ಟ್ರೈ ಮಾಡ್ತಂದಲ್ಲ ಅವು ಮಲ್ತದೀತಿ ನಾನು ಎಡ್ಡೆ ಉಂಡ ಗೊತ್ತು ಪೂರ ಬಂದು ಮಾಡ್ತಂದ್ರೆ ಅಲ್ಲ ಇನ್ನೇನು ಪನ್ಯ ನಾವು ಪೊಮೊಗ್ರನೇಟ್ ಜ್ಯೂಸಿ ಆ್ಯಕ್ಚುಲಿ ಅವು ಕಂಪ್ರೆಸ್ಡ್ ಬಲೆ ಎಂಕಲು ಮುಲ್ತಾ ಲೋಕಲ್ ರೆಸ್ಟೋರೆಂಟ್ ಅಲ್ಲ ಮಸ್ತದಲ್ಲಗೆ ತೊಂದುಜ ಎಂಕ ಓಯಿಸ್ಟರ್ ಟ್ರೈ ಮನ್ಪರೆ ತಿಂತೇನೆ ಬಟ್ ಮುಲ್ತ ತಿಂತಜಿ ಮಲೇಷ್ಯಾದ ಬೊಕ್ಕ ಚಿಕನ್ ಬೊಕ್ಕ ಅದಾದ ಫಿಶ್ ಚಿಪ್ಸ್ಗೆ ಮೂಲ್ ಪೂರ ರೆಸ್ಟೋರೆಂಟ್ಸ್ ಒಂದು ಜೆಲ್ಲಿ
octopus irtin pujer bale mulire ide tonder mamma mulundu juice papa sagar shopping manda in full pira onji bag etunda it padiya ಎಂಕಲ್ ಈ ಮೈಟ್ ಒಂಜಿ ರೌಂಡ್ ಬತ್ತ ಪಿರ ಪೋಂದುಲ್ಲ ಕೋಡೆ ಪೋತಿನ ಪ್ಲೇಸಸ್ ಪೋಯಿ ಪೂರ ಮಸಾಜ್ ಪಾರ್ಲರ್ ಕಾಂಡ 5 ಗಂಟೆ ಮುಟ್ಟ ಓಪನ್ ಉಂಡು ತೋಡ್ ಬನ್ನ ಗಾಂಡ ಚಾನ್ಸ್ ಇತ್ತಂಡ ಮುಲ್ಪಾಡ್ದು ಪೂರ ಕ್ಲಬ್ಸ್ Hi. Say hi. ಒಂದುಪುರ ಗಲ್ಲಿ ದಾದಪಂಡ ಸೆಕೆಂಡ್ ಬಿಸ್ನೆಸ್ ಪಣ್ಣುಲ್ಪುರ ಉಂತೊಂದೆರ
ಅಂಚಿಡ ಮಸಾಜ್ ಬೊಕ್ಕ ಬೇತೆದ ಪೂರ ಉಳ್ಳೇರ ಯಾನ್ ವಿಡಿಯೋ ಗೆತ್ತದ ಅಂಚಿರ್ದು ಬನ್ನಾಗ ವಿಡಿಯೋ ಬಂದ್ ಮಾಡ್ತೀನಿ. ಪಾಪ ಅಕ್ಕಲ್ನ ಪ್ರೈವೇಸಿಗೆ ದಾಯಿ ನಮ್ಮ ಬಂಗ ಕೊರ್ಪಿನಿ ಮುಲ್ತಾ ಸ್ಪೆಷಾಲಿಟಿ ದಾದ ಪಂಡ ಅಕ್ಕಲ್ ಏನ ಪ್ರನೌನ್ಸ್ ಮಾಡ್ಬೇರ ಅವೇನೇ ಬರೀಪಿನ ಅಕ್ಕಲ್ ಇಂಗ್ಲೀಷ್ ಇಡು ಗಮ್ಮತ್ತು ಉಂಟ. ಸಾಯಿ ಟ್ಯಾಕ್ಸಿ ಉಂಟ ಅವನು ಈಗ ಟ್ಯಾಕ್ಸಿದಾರ್ ಪಾಪ ರಿಪ್ಲೈ ಕೊರೋದು ಪೋಯರಿ ಇಜ್ಜಿ ಆಪುದ್ದೀವನ್ ಎಂಕಲು ಇನಿಲ ಬನ್ನಗ ಕುಕ್ಕು ಬೆಲ್ಲಕಾಯಿ ಪುರ ಪತೊಂಬೈದ ಸಾಯಿನ ಹ್ಯಾಪಿ ಬರ್ಡೇ ಇನಿ ಸಾಯಿನ ಬರ್ಡೇ ಸೆಲೆಬ್ರೇಟ್ ಮಲ್ತಾ ಪಂಡ ಕೇಕ್ ಕಟ್ ಮಲ್ತಾ ಎಂಕಲು ಒಂಜಿ ರೆಸ್ಟ್ರೋ ಬಾರ್ಗೆ ಪೋದಿತ್ತ ಅಂಚ ಇಂದ ಆದಾಯ ತಿರ್ತು ಪಾಡ್ನ ಪೂರ. ಸಬ್ಸ್ಕ್ರೈಬ್ ಲೈಕ್ ಎದ್ದುಂಡು ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡಿ ಶೇರ್ ಮಾಡಿ ಸಬ್ಸ್ಕ್ರೈಬ್ ಲೈಕ್ ಫುಲ್ ಪನ್ಲೆ ನಿನ್ನ ಬರ್ಡೇ ಇನ್ನು ಬೆದ್ದ ಒಂದು ಹ್ಯಾಪಿ ಬೋದೆ ಪಪ್ಪ ಒಂದು ಬೆಳಕಾಯಿ ಒಂದು ಜ್ಯೂಸ್ ಒಂದು ಬ್ಯಾಂಗೋ ಬ್ಯಾಂಗ್ ಗೊತ್ತಿಯ ಮ್ಯಾಂಗೋ ಜ್ಯೂಸ್